Namaskar Matrala, welcome back to my channel. Hope you guys are doing absolutely fine. In the end, Burj Khalifa the fireworks story on the time and 1 minute 2 ನಿಮಿಷಕ್ಕೂ ಅಲ್ಪ fireworks sharp 12 o'clock ಆಪುಂಡು. ಸೊ ಮುಲ್ತುರ್ದು ಇತ್ತೆ ಮೆಟ್ರೋಗೆ ತಂದು ಪೋಡು. While I'm speaking, I'm thinking that ಮುಲ್ತುರ್ದು ಬರ್ಜ್ಮನ್ ವಾಕ್ ಮಂತೋಪ ಅಲ್ತರದ್ದು ಮೆಟ್ರೋ ಬತ್ತು ಹೋಗ್ತಾರೆ ಬಂಡ ಅವು ಅಂತೆ ಸುಲಭ ಆಪುಂಡು ಅಂದು ಎನ್ನುಡು. ಸೊ ಲೆಟ್ಸ್ ಸಿ. చాక్లెట్ ఉండు మారే చాక్లెట్స్ రిమూవ్ అటు బ్రేక్స్ దేతంగా ಒಂಜಿ ಓರಿಯೋ ದೇತಂಗ ಓಕೆ ನನ್ನ ಫೇವ್ರೇಟ್ ಯಾನಿನ್ನ ಈ ವಾಚಡ್ ಇಂಡಿಯನ್ ಟೈಮ್ ಸೆಟ್ ಮಂತಲ್ಲ ಸೊ ನೆಟ್ ಇತ್ತ 1 ಗಂಟೆ ಆಗ್ತದೆ ಬಟ್ ಆ್ಯಕ್ಚುಲಿ ಟೈಮ್ ಏಳರ ಸೊ ಯಾನವೇನಂದ ನೀತು ಬೇಗ ಟೈಮ್ ಮಾಡ ನಾವೊಂದು ಟೈಮ್ಲ ಚೇಂಜ್ ಮಾಡ್ಬೋದು. ಸೊ ಅಂಚೆ ತುಪ್ಪುಂಡ ಎಂಡ ಮಸ್ತ್ ಟೈಮ್ ಉಂಡು 7 ಎಂಡ 4 ಗಂಟೆ ಉಂಡು ಎಂಡ. ಸೊ ಆರಾಮಡು ಪೋಯಿ ಜಾಸ್ತಿ ತಿನ್ಪಿನೆಲ್ಲ ಬಿಡ್ಸಿ ಬ್ಯಾಗ್ ಒಂಜಿ ಪತೊಂದೆ ಅಂದೆ 2 ಬಾಟ್ಲಿ ನೀರು 2 ಬಿಸ್ಕೆಟ್ 3-4 ಚಾಕ್ಲೇಟ್ ಮತ್ತೆ ತೊಂಡೆ ರೈಸ್ ತೂಕ ಮಸ್ತ್ ರಶ್ ಉಪ್ಪು ತುಂಬಪ್ಪನಲ್ಲಿ ಟೈಮ್ ಅವು ಏನಸ್ಸಿನ ಗೊತ್ತಿಚ್ಚಿ ಬರ್ತು ಎಕ್ಸ್ಪ್ಲೋರ್ ಮಾಡ್ಬೇಕು ಆದರ ಅಂತ. ಇನ್ನು ಪೂರ ಲೈನ್ ಪೋಪಿನಿ ಬುರ್ಜ್ ಖಲೀಫಾ ದಂಚ್ ಬುರ್ಜ್ ಖಲೀಫಾ ಫೈನಲಿ ಈ ವರ್ಷ ನಾನು ಎಲ್ಲದು ಬಂದಿಲ್ಲ ಮೂಲ್ ತುಂಡಲ್ಲ ಬೇಜಾರಿಚ್ಚೆ ಮಸ್ತ್ ಜನ ಅಲ್ಲಿ ಮಸ್ತ್ ಜನ ಸ್ವಲ್ಪ ಸೋಫಿಟಲ್ ಹೋಟೆಲ್ ಉಂಟು ಆ ಬ್ರ್ಯಾಂಡೆಡ್ ಏನು ಹೊರ ಬೇಲೆ ಮಂದೆ ಸೋಫಿಟಲ್ ಅತ್ತು ಬಟ್ ಆಯ್ತ ಬ್ರ್ಯಾಂಡ್ ಅದೇನು ಇತ್ತು ಆ್ಯಕ್ಚುಲಿ ಒಂದು ಪಟ ಸೋಫಿಟಲ್ಲ ನಾನು ಬುಕ್ ನಾನು ಸೆಲ್ ಮಂತಿದ್ದ ಮೆಂಬರ್ಶಿಪ್ ವಾಸ್ ಆಲ್ಸೋ ವ್ಯಾಲಿಡ್ ಇನ್ ಸೋಫಿಟಲ್. ಅಂಪೆ ಸೈಡ್ ಬೋರ್ಡ್ ಹಿಂಗೆ ಚಾನಲ್ ಹಿಂಗೆ ಬಿಲ್ಡಿಂಗ್ ಆಚೆ ಸೈಡ್ ಬೋರ್ಡ್ ಅಂಚೆ ಸೈಡ್ ಎಂಚ ಹೋಗ್ತೀನಿ ಗೊತ್ತಿಚ್ಚು ಇಂಚಾನಲ್ ಆಪದ ಸೈಡ್ ಬೋರ್ಡ್ ನಮ್ಮ ಎತ್ತೆತ್ತಿನ ಸೈಡ್ ವ್ಯೂ ಎತ್ತಿಚ್ಚು ಹೋಯ್ ನಮ್ಮ ಅಂಚೆ ಇಂಚಿ ಬರ್ಪಿನಾಗಲೇ ಮಾರಲು ಮರ ನಿತ್ತ ಸ್ಕೈ ತುಲೆ ಬರಲಾದ ನೆಕ್ಸ್ಟ್ ಲೆವೆಲ್ ಬೆಂಕಿ ಅದುಂಡು ಬಟ್ ಹಿಂಗೆ ತೊಂದರೆ ರಿಯಲೈಸ್ ಅಪ್ಪ ಮಸ್ತ್ ನಾನು ಇಂಚು ಬೈದೆ. ಸೊ ನಾ ಕೂಡ ಆತೆ ಹಿಂಗೆ ವಾ ಸೈಡ್ ಬೈದೆ ಹಂಗೆ ಗೊತ್ತಿಚ್ಚು ನನ್ನ ಪ್ರಕಾರ ಏನು ಇಲ್ಲದ ಸೈಡ್ ಬೈಚು ನಾನು ಆಪೋಸಿಟ್ ಸೈಡು ನಾನು ಆಪೋಸಿಟ್ ಸೈಡಿಗೆ ಬೈದೆ ಅಂದೆ ನೋಡು ನಾನು ಇಂಚಿದ ಬಿಲ್ಡಿಂಗ್ ಮತ್ತು ತೂತಿಲಿಕ್ಕೆ ಹೆಚ್ಚುವಲ್ಲ ತೂಕ ಹೋಯ್ ನಮ್ಮ ಅಂತ ಹೋಗಿ ಎಕ್ಸ್ಪ್ಲೋರ್ ಮನ್ಪಗ ನಾನು ಟೈಮ್ ಮಸ್ತ್ ಉಂಟು ಎಡಂಬರ ಏನು 3 ಗಂಟೆ ಟೈಮ್ ಉಂಟು ಮತ್ತು ಅಂಚು ಸೈಡ್ ಬೋರ್ಡ್ ಅಂಚು ಪೋಯಿ ಜಾಲಿ ಮನ್ಪಗ. ಅವಳುಂಡು ನಮ್ಮ ಗೋಲ್ ಅದು ಅದು ಅಲ್ಲಿ ಹೋಗ್ಬೇಕು ನಾವು ಮೆತ್ತೆ ಎಂಚ ಮಂಡಲ ತೋಜುಂಡು ಅಂಡ್ ಆಯ್ನಾತ್ ಅಂಡ್ ಆ ಜಾಗ ಆಯ್ನಾತ್ ಜಾಸ್ತಿ ತೋಜುಂಡು ಆ ಜಾಗ ಪೋಡು ಪ್ರತಿ ಸಲ ಬರ್ರೆ ಆಪಿಸಿ ಈತ್ ಮೆಹನತ್ ಮನ್ಪರ ಬುಕ್ಕೊಂಜಿ ಎಡ್ಡೆ ವಿಷಯ ಮಂಡ ನಾನು ಉರಿಯಲ್ಲೇ ಅಂಚಿ ಇಂಚಿ ಒಡೆ ಮನಸ್ಸು ಬರ್ಕೊಂಡು ಆಡೆ ಪೋಲಿ ನಾನು ಏನಂತೀರ ಪಾರ್ಕಿಂಗ್ ಉಂಟು ಪಾರ್ಕಿಂಗ್ ಹೋಗುದಲ್ಲಿ ಬರ್ಚಿ ಅಲ್ಪ ಬಾರಿ ಗಿಡ ಒಂದು ಜಾಗದ್ದು ವೆಡ್ ಉಂಡು ಇಲ್ಲ ಮುದ್ರ ಫುಲ್ ಬುರ್ಜ್ ಖಲೀಫಾ ತೋಜುಂಡು ಮೋಸ್ಟ್ ಮೂಲದ್ದು ನೆಡ್ಡೆ ಅಂಚಿ ಪೋರ ಒಂದು ಜನ ಉಂಡ ಫ್ಯಾಮಿಲಿ ಮಾತ್ರ ಬಿಡೊಂದುಲ್ಲೇರ್ ಬೈದಿನ ಹಿಡಿದು ಮಸ್ತ್ ಬೆಸ್ಟ್ ಜಾಗ ನನ್ನ ಮೂಲೆ. ಸೊ ವ್ಯೂ ಎಡ್ ಉಂಡು ಫ್ರಂಟ್ ಸೈಡ್ ಕ್ಲೌಡ್ಸ್ ಪ್ರಮಾಣ ಬರ್ತದೆ ಮಸ್ತ್ ಎಡ್ಡೆ ವ್ಯೂ ಉಂಟು ದೂರ ಡಾಂಡಲ್ಲ ಬಟ್ ಎಡ್ಡೆ ಫ್ರೇಮ್ ಉಂಡಲ್ಲ ಫ್ರೇಮ್
ಬರ್ಜ್ಮನ್ 1 ಕಿಲೋಮೀಟರ್ 2 ಗಂಟೆ 5 ನಿಮಿಷ ತೋಜೊಂದುಂಡು. ಬಾರಿ ಪ್ರಾಬ್ಲಮ್ ನಮ್ಮ ಅವಲಂತ ಇತ್ತ ಕ್ವೈಟ್ ಫಾರ್ ಬಟ್ ಇನ್ ಅ ವೆರಿ ಬ್ಯೂಟಿಫುಲ್ ಪ್ಲೇಸ್. ಒಂದೇ ಫ್ರಂಟ್ ಸೈಡ್ ಇರ್ತೀನಿ. ಎನಿವೇಸ್ ಲೆಟ್ಸ್ ಗೋ. ಹೋಯ್ ಅಂತ ಗೂಗಲ್ ಮ್ಯಾಪ್ ಬೋರ್ಡ್ ಬಟ್ಸ್ 9 ಕಿಲೋಮೀಟರ್ಸ್. ಲೆಟ್ಸ್ ಗೋ ವಾಕ್. ಮಸ್ತ್ ಜನ ಅಲ್ಲೇ ಬಟ್ ಮುಲ್ಪಡ್ದು ವ್ಯೂ ತುಲೆ ಮಂಚಿ ಬೋರ್ಡ್. ನಾನು 5.2 ಕಿಲೋಮೀಟರ್ ಉಂಟು. ಅಲ್ಲಿ ನಮ್ಮ ಫ್ಯೂಚರ್ ಮ್ಯೂಸಿಯಮ್ದಲ್ಲಿ ಬೈದ ಲಿಟ್ರಲಿ 9 ಕಿಲೋಮೀಟರ್ಸ್ ವಾಕ್ ಎಡ್ಡೆ ವಸ್ತು. ನಾನು ಇಂದು ಬಿಲ್ಡಿಂಗ್ ಅಲ್ಲಿ ಪೋಲ್ಲೆ ಓಕೆನಾ. ಈ ಬಿಲ್ಡಿಂಗ್ ಅಲ್ಲಿ ಪೋಂದಿಲ್ಲ ಗಾಡಿಯಲ್ಲಿ ಫಾಸ್ಟ್ ಪೋಂದಿಲ್ಲ. ಗಮ್ಮತ್ ರೂಪಲೆ ಹೊಸ ವರ್ಷದ ಎಡ್ಡೆಲ್ ಪುಲ್ನಿಗಲೆ ಪೂರ ಗಮ್ಮತ್ ರೂಪಲೆ ಪೂರ ಇಷ್ಟ ಮತನಿಗಲೆ ತಿಕ್ಕಡು ಇಷ್ಟದ ತಿಕ್ಕಂಡು ಎತ್ತಿಂದ ಐದು ಎಡ್ಡದ ತಿಕ್ಕಡು ಫುಲ್ ಜಾಲಿ ಡುಪ್ಲೆ. ಓಕೆ ನಮ್ಮ ಅಂಚು ಬೋರ್ಡ್ ಒಂದು ದುಬೈ ಫ್ರೇಮ್ ತೋಜೊಂದುಪ್ಪು ಆ ಸೈಡ್ ಐಡ್ ದುಂಬು ಹಿಂಗೆ ಇಡಮುಟ ಬರ್ತದ್ದು ಗೊತ್ತುಂಡು ವಾಕ್ ಮಂತದ್ದು ಮೂಲ ಬರ್ತದಲ್ಲೇ ಮೂಲ ಪರ್ದ್ಯಾನು ಯೂಟನ್ಗೆ ಎತ್ತು ಪೋಯ್ತೆ ಬೈ ವೆಹಿಕಲ್ ಬಂದು ವೆಹಿಕಲ್ ಬರ್ಕೊಂಡು ಒಂದೇ ರೀಸನ್ಗೆ ಯಾನು ಈ ರೀಸನ್ಗೋಸ್ಕರ ಯಾನು ನಡ್ತೊಂಬತ್ತಿಂದ ಅವಣ್ಣ ನೆಟ್ಟು ವಿನಿ ಪೋತುಂಡ ಬ್ಲಾಕ್ ಅದು ಲಗಡಿ ಪೋತುವೆ ಅಂಡ ನಡ್ತೊಂಪೈನ ಇಟ್ಟು 2 ಗಂಟೆ ಗಂಡಲ ಮುಟ್ಟುವೆ. ಸೊ ಆ್ಯಕ್ಚುಲಿ ಆಪೆ ಸೈಡ್ ಸ್ಟ್ರೀಟ್ ಇಡುತ್ತೆ ಒಂದು ಬಿಲ್ಡಿಂಗ್ ದಿನ ಮಸ್ತ್ ಸಾಲಿಡ್ ಉಂಟು ನಮ್ಗೆ ಗಾಡಿ ಮಾತ್ರ ಮಸ್ತ್ ಉಂಟದ ಒಂಜಿ ಗೊತ್ತಾಂದಜ್ಜಿ ಮಿತ್ ಮೆಟ್ರೋ ಲೈನ್ ಮೆಟ್ರೋ ಪೋಂಡು ಮಾರೆ ದಾಯಿಗೆ ಮಾಡೋದಂಗೆ ಅಂದಾಜೇಸಿ ಒಂದೇನ ಪಾದಾಚಾರಿಲೇ ಬೋರೆಗೆ ನಾವು ಪೋಯಿ ನೆಟ್ಟೆ ಪೋಯಿ ನಾವು ಅಲ್ಲೇ ಕೆಲವು ಸರ್ಪ್ರೈಸ್ ತಗೊಂಡು ಒಂಜಿ ಈ ಬಿಡ್ತಲ್ಲ ಮೆಟ್ರೋ ಆಪರೇಟ್ ಅವನೊಂದು ದಾಯಿಗೆ ಹಂಗೆ ಗೊತ್ತಿಜ್ಜಿ. ಸೆಕೆಂಡ್ ಬಸ್ ಮೋಸ್ಟ್ಲಿ ಶಟಲ್ ಸರ್ವಿಸ್ ಇತ್ತಂಡು ಹಿಂಗೆ ಆಯ್ತ ಬಗ್ಗೆಲ್ಲ ಗೊತ್ತಿರ್ತಜ್ಜಿ. ಥರ್ಡ್ ಮಸ್ತಿಗೇನಿತ್ತೆ ಮಸ್ತ್ ಗಲೀಜ್ ಟ್ರಾಫಿಕ್ ಉಪ್ಪು ಬಟ್ ಯಾನೈತೆ ಎನ್ನದಿತ್ತೆ ಹಾಲು ಉಪ್ಪು ಟ್ರಾಫಿಕ್ ಆತಿತ್ತಿಜ್ಜಿ. ಸೊ ಮುಚ್ಚೊಂದು ಒಂದು ಮೂಜಿ ಹೋಗಂಡ ಮೂಜಿ ಇಟ್ಟು ಒಂದು ಆಪ್ಷನ್ಗೆ ತಂದು ಇಲ್ಲ ಹೋಯ್ತು ಆಂಡಲ್ಲ ಆಲ್ಮೋಸ್ಟ್ 10 ಕಿಲೋಮೀಟರ್ ನಡತೆ ನಾನು ಆಯ್ತು ಸದ್ಯಕ್ಕೆ ಬರ್ಜ್ಮಂಡಲ್ಲೇ ಎಕ್ಸಾಕ್ಟ್ಲಿ ನಮ್ಮ ನಾಂಬಲ್ಲಿ ಹೋಗೋಣ ಸ್ಪಿನೀಸ್ದ ಆಪೋಸಿಟ್ ಸೈಡಲ್ಲೇ. ಸೊ ಮುಟ್ಟು ಇಂಚಲ ಪೋಲಿ ಇದು ಲಾಫ್ ಉಂಡು ಅಂಡ್ ಅಲ್ತರದ್ದು ಶವರ್ಮ ತಿನ್ನೊಂದಲ್ಲೇ ಸ್ವಲ್ಪ 2 ಶವರ್ಮ ತಿಂಡ ಮಸ್ತ್ ಟೈಮ್ಲ ಅಲ್ಪ ತಿನ್ನಂದೆ ಖುಷಿ ಆಪನು. ಅಲ್ಲೇ ಬಜ್ಮನ್ ಮಾಲ್ ಅಲ್ಪ ನಮ್ಮ ಜಿಮ್ ಇಡೇ ಹೋಯ್ತೆ ಶವರ್ಮ ತಿಂತ ಶವರ್ಮ. ಸೊ ಇತ್ತು 2:52 ಆನ್ ಟೈಮ್. ನಾನು 10 ನಿಮಿಷ ಇಲ್ಲಿ ರೀಚ್ ಆಪೆ. ಸೊ ಈ ಒಂಜಿ ವ್ಲಾಗ್ ಮಸ್ತ್ ಲೆಂದಿ ಆನಂದ ಇನ್ನೊಂದು ಉಂಡು ಇಂಕ್ ಅಂಡಲ್ಲ ಅಂಚನೆ ಪಾಡ್ಗ ದಿಗ ಗಮ್ಮದುಂಡು. ಆ್ಯಂಡ್ ಈತನೇ ನೆಟನೆ ಎಂಡ ಮನ್ಪುಗ ಐದು ದುಂಬು ಗಾಡಿಯಲ್ಲಿ ಐದು ದುಂಬು. wishing you all a very very happy new year.
ನಮ್ಮ ಎಂಚಲ ಯುಗಾದಿ ಮಠ ಕಾಪೋಡು ಆಂಡಲ್ಲ ಕ್ಯಾಲೆಂಡರ್ ಇಯರ್ಡ್ ಹೊಸ ವರ್ಷದ ಶುಭಾಶಯ ನಿಗಲೆ ಮಾತರೆಗಿಲ್ಲ ಇಲ್ಲದಾಗಲಿಲ್ಲ ಫ್ರೆಂಡ್ಸ್ನಾಗಲಿಲ್ಲ ಪೂರಗಲಿಲ್ಲ ಓಕೆ ಮಸ್ತ್ ಎಕ್ಸೈಟಿಂಗ್ ಇಯರ್ ఉంది ನಮ್ಮ ದುರ್ಗ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಪೀಸ್